ಭಗವದ್ಗೀತೆ ಒಂದು ಕೇವಲ ಒಂಜಿ ಗ್ರಂಥ ಅತ್ತು, ಅವೊಂಜಿ ಶಕ್ತಿ. ನಮ್ಮ ದಿನನಿತ್ಯದ ಬದುಕಿಗೆ ಎಡ್ಡೆ ಸಾಧಿ ತೋಜಾವಡು ಪನ್ಪಿನ ಉದ್ದೇಶದಿಂಜಿನ ಮಾಮಲ್ಲ ಶಕ್ತಿ. ಭಗವದ್ಗೀತೆಡು ಒಟ್ಟುಗು 700 ಶ್ಲೋಕಲು ಉಂಡು. ಆ ಶ್ಲೋಕలను ಬೇತೆ ಬೇತೆ ಶೈಲಿದ ರಾಗಡು ಪಠಣ ಮಲ್ಪೆರು. ಅಂಚಾದ ಮೂಲಗಲಸನಂಚಿನ ಶೈಲಿದ ಬಗ್ಗೆ ಜಾಸ್ತಿ ಗಮನ ಕೊರಂದೆ ಗೀತದ ಮುಖ್ಯ ಅಂಶಗಳನ್ನು ನಮ್ಮ ಬದುಕಿಡು ಅಳವಡಿಕೆ ಮಲ್ತೊನ್ನ ಪ್ರಯತ್ನಗ ಜಪ್ಪುಗ. ನಮ್ಮ ಜೋಕುಲ್ಲೆಕ್ಕ ಒಂಜೊಂಜೆ ಪಜ್ಜೆದೀದು ಭಗವದ್ಗೀತೆನ ಕಲ್ತಂದು ಪೋಕ. ಪ್ರತಿದಿನ ಒಂಜೆಡ್ದು 2 ಶ್ಲೋಕದ ಭಾವಾರ್ಥನ ನಮಗೆ ಎಂಚ ಅರ್ಥ ಹಾಕೊಂಡ ಅಂಚ ತೆರೆಯೊಂದು ದುಂಬರಿಯುನ ಪ್ರಯತ್ನ ಮಲ್ಪುಗ. ಭಗವದ್ಗೀತೆಗೆ ಪೋಪುನ ದುಂಬು ಮಹಾಭಾರತದ ಬಗ್ಗೆ ಒಂತೆ ತೆರೆಯೊನ್ಗ. ಮಹಾಭಾರತಡು 14 ಪರ್ವ ಉಂಡು. ಅವೆತ್ತ ಭೀಷ್ಮ ಪರ್ವಡು ಈ ಭಗವದ್ಗೀತೆ ಬರ್ಪಡು. ಮಹಾಭಾರತಡು ಒಲ್ಪಡದ ಸುರುಮನ್ಪೊಲಿ ಪಂಡ ಇಂದ್ರಪ್ರಸ್ಥದ ಸಬೆಟ್ಟು ದುರ್ಯೋಧನಗೆ ಅವಮಾನ ಆಪಣು. ಅಲ್ಪ ನೀರ್ಗು ಬುರ್ವೆ ಮಾತೆರ್ಲ ತೆಲಿಪ್ಪೆರು. ಅವಮಾನ ಆಯ್ನ ದುರ್ಯೋಧನನ ಕೋಪ ಅತಿರೇಕಗಬೋದು. ಬೊಕ್ಕ ಪಗಡೆಗೊಬ್ಬದ ಯೋಜನೆ ಆಪಡು. ಪಾಂಡವೇರು ಮಾತಾ ಹಸ್ತಿನಾವತಿಗೆ ಪೋಪೆರು. ಅಲ್ಪ ಪಗಡೆ ಆಟ ಗೊಬ್ಬೆರು. ಒಂಜೊಂಜೆ ಕಡೆಡ್ದು ಯುಧಿಷ್ಠಿರ ಸೋತೊಂದು ಬರ್ಪೆರು. ಗೊಬ್ಬುಡು ಕಳೈನೆ ನಾಂಡಲ ವಾಪಸ್ ಪಡೆಯೋಲಿ ಪಂದು ಕೂಡ ಕೆಲವು ಬಗೆನ ಪಣಕ್ಕು ದೀಪೆರು. ಒಂಜೊಂಜೆ ಕಡೆಡ್ದು ಪೂರೆಲ್ಲ ಸೋಪೆರು. ಕಡೆಕ್ ದ್ರೌಪದಿನ್ಲ ಸೋಪಡಾಯನಂಚಿನ ಪರಿಸ್ಥಿತಿ ಬರ್ಪಡು. ಅವಿರ್ದು ಬುಕ್ಕ ದ್ರೌಪದಿನ ವಸ್ತ್ರಾಪಹರಣದ ಪ್ರಯತ್ನ ಆಪಂಡು. ಆಂಡ ಶ್ರೀಕೃಷ್ಣೇ ಅಲ್ಲಿನ ವಸ್ತ್ರಾಪಹರಣ ಆಯರ ಬಿಡ್ಪುಜರಿ. ಅವಿರ್ದು ಬುಕ್ಕ ಪಾಂಡವೇರು ವನವಾಸ ಅಜ್ಞಾತವಾಸ ಮಾತ ಮುಗಿತೊಂದು ಬರಡಾಪಡು. ಬುಕ್ಕ ದುರ್ಯೋಧನೆ ನ್ಯಾಯವಾದ ಪಾಂಡವರಿಗೆ ಅಕ್ಲಿನ ರಾಜ್ಯ ಕೊರಡಿತ್ತನು. ಆಂಡ ಒಂಜಿ ಸೂಜಿ ಮನೆದಾತಲ ಜಾಗ ಕೊರ್ಪುಜಿಯಿಂದ ಹಠಕ್ಕೆ ಬುರುವು. ದುಂಬೇ ಪಾಂಡವೇರು ಆತಮಾತ ಕಷ್ಟನ ಸಹಿಸೊಂದು ಬತ್ತಿಂಡಲ ದುರ್ಯೋಧನನ ಹಠಕ್ಕೆ ಯುದ್ಧ ಬುಡ್ದು ಬೇತೆ ಔಲಾ ಉಪಾಯ ಇಜ್ಜಂಡೆ. ಶಾಸ್ತ್ರ ಒಲ್ಪಲ ಸುರುಕೆ ಪೋದಿ ಯುದ್ಧ ಮನ್ಪುಲೇಂದು ಪನ್ಪುಜಿ. ಅಹಿಂಸೆನೇ ಪರಮಧರ್ಮ ಆಂಡಲ ಸನ್ನಿವೇಶ ಅತಿರೇಕಗೆ ಪೋನಗ ಪ್ರತಿಕ್ರಿಯೆ ಹಿಂಸೆಯಾದ ಬದಲಾಪಣು. ಸ್ವತಃ ಶ್ರೀಕೃಷ್ಣನೇ ಪೋದು ಸಂಧಾನಗೆ ಪ್ರಯತ್ನ ಮಲ್ತಿಂಡಲ ಪಾಂಡವರಿಗೆ ಸೇರುಡಾಯಿನ ಹಕ್ಕು ಸೇರೊಂದಿಜ್ಜಿಂದ ಅನಗ ಯುದ್ಧ ಅನಿವಾರ್ಯ ಆಪಣು. ನನ್ನ ಈ ದುರ್ಯೋಧನರದು ಧರ್ಮಸ್ಥಾಪನೆ ಸಾಧ್ಯ ಇಜ್ಜಿ ಪನ್ಪಿನ ಎನ್ನಿದು ಶ್ರೀಕೃಷ್ಣ ಯುದ್ಧ ಸಾರೋಡಾದ ಬತ್ತನು. ಅಂಚ ಯುದ್ಧಗೆ ಶುರು ಮಲ್ಪೇರು. ಕೌರವೇರ್ನ ಕಡೆಡ್ದು 11 ಅಕ್ಷೋಹಿಣಿ ಸೈನ್ಯಲು, ಪಾಂಡವೇರ್ನ ಕಡೆಡ್ದು 7 ಅಕ್ಷೋಹಿಣಿ ಸೈನ್ಯಲು ಉಂಡು. ಆ ಕಡೆಟ್ಟು ನಾರಾಯಣೀ ಸೈನ್ಯ ಇತ್ತಂಡ, ಈ ಕಡೆಟ್ಟು ಸ್ವತಃ ನಾರಾಯಣನೇ ಇಲ್ಲೇರು. ಯುದ್ಧಗೆ ಸಜ್ಜಾದು ಉಂತದೇರು. ಕುರುಕ್ಷೇತ್ರಡು ಯುದ್ಧಗೆ ಸೇರ್ನೆಡ್ದ ಬುಕ್ಕ ದಾದಾಪುಂಡು ಪನ್ಪಿನವೇ ಭಗವದ್ಗೀತೆ ಡಿಪ್ಪನಂಚಿನ ಒಂದೆನ್ ನಮ್ಮ ಅರ್ಥ ಮಲ್ತೊಂಡ ಬುಕ್ಕ ನಿಧಾನವಾದ ಧೃತರಾಷ್ಟ್ರೇ ಸಂಜಯೇ ಅರ್ಜುನ ಕೃಷ್ಣನ ಸಂಭಾಷಣೆಲು ಒಂಜೊಂಜೆ ತೆರೆಯೊಂದು ಪೋಪುಂಡು. ಕುಡೊಂಜಿ ಮುಖ್ಯವಾಯಿನ ವಿಷಯದಾದ ಪಂಡ ಭಗವದ್ಗೀತೆಡು 14 ಅಧ್ಯಾಯ 700 ಶ್ಲೋಕಲು ಉಂಡು. ಅವಿಟ್ಟು ಮಾತೆಲ್ಲ ಶ್ರೀಕೃಷ್ಣ ಪನ್ಪುಜೆ. 574 ಶ್ಲೋಕನ ಶ್ರೀಕೃಷ್ಣ ಪಂಡ, ಬುಕ್ಕ 84 ಶ್ಲೋಕನ ಅರ್ಜುನೆ, ಬುಕ್ಕ 41 ಶ್ಲೋಕನ ಸಂಜಯ ಪನ್ಪೆ, ಬುಕ್ಕ 1 ಶ್ಲೋಕನ ಧೃತರಾಷ್ಟ್ರ ಪನ್ಪೆರು. ಮುಂದಿನ ಮಾತಾ ತರಟಿದಿ ಒಂದು ನಮ್ಮ ಭಗವದ್ಗೀತೆದಂಚಿ ಪೋಯಿ. ಸುರೂತ ಅಧ್ಯಾಯ ಹಿಡ್ದು ಕಡೆತ್ತ ಅಧ್ಯಾಯ ಮುಟ್ಟ ನಮ್ಮ ಭಾಷೆದಲ್ಲಿ ಬಿಟ್ಟು ಬರೆದು ಆಯ್ನಾತು ಸಿಂಪಲ್ ಆದು ಏತು ಸಾಧ್ಯನ ಆತ ಅರ್ಥ ಮಲ್ತೊಂದು ಪೋಯಿಂದು ನಮ್ಮ ಒಂಜಿ ಪ್ರಯತ್ನ. ಅಂಚ ಈ ಬಗೆಟ್ ಆಸಕ್ತಿ ಇತ್ತಿನಕ್ಲು ಇಷ್ಟ ಅಂಡ ಫಾಲೋ ಮಲ್ತದ್ದು ಸಪೋರ್ಟ್ ಮನ್ಪುಲೆ ಸೊಲ್ಮೆಲು.